ಕರಾವಳಿ ಬೊಕ್ಕ ರಾಜ್ಯದ ಬೇತೆ ಬೇತೆ ಕಡೆಟ್ ಬಾರಿ ಬರ್ಸ ಬರೊಂದೇ ಉಂಡು. ಸುಬ್ರಹ್ಮಣ್ಯ ಉಬ್ಬಾರನು ಸೇರಾವ್ನ ಹೊಸಮಠ ಸಂಕ ಕುಡ ಮುರ್ಕುದುಂಡು. ಕೊಪ್ಪ ತಾಲೂಕುದ ಬಸ್ತಿ ಹಳ್ಳಡ್ ಜವಣಿವರಿ ಬೈಕದ ಒಟ್ಟುಗು ಬೊಲ್ಲಡು ಪೋಯಿನ ಬಗೆಟ್ ವರದಿ ಆತನ. ಕರಾವಳಿ ಬೊಕ್ಕ ಮಳೆನಾಡಿಲಿಡ್ ಬರ್ಸದಾಲ ಕಮ್ಮಿ ಆತಜಿ. ಸುಬ್ರಹ್ಮಣ್ಯ ಉಬಾರನು ಸೇರಾವ್ನ ಹೊಸಮಠ ಸಂಕ ಕುಡ ಮುರ್ಕುದುಂಡು. ಸುಬ್ರಹ್ಮಣ್ಯದ ಸ್ಥಾನಗಟ್ಟೊಡ್ದು ಮೊಲ್ಲ ತಮಿಳ್ದಂಡ. ಚಿಕ್ಕಮಗಳೂರು ಜಿಲ್ಲೆ ಕೊಪ್ಪ ತಾಲೂಕು ಬಸ್ತಿ ಹಳ್ಳಡ್ ಜವಣಿವರಿ ಬೈಕದ ಒಟ್ಟುಗು ಒಲ್ಲೊಡು ಪೋಯಿನ ಬೇಜಾರ್ದ ಸಂಗತಿಲ ನಡತದಂಡ. ಕಾರೇಮನೆ ಗ್ರಾಮದ ಅಶೋಕ್ ರಾತ್ರೆ ಬಸ್ತಿ ಹಳ್ಳಗ ಕಟದಿನ ಹುಳುವಿನಹಳ್ಳಿ ಸಂಕುಡು ಬೊಲ್ಲ ಇತ್ತಿನೇನು ತೂವಂದೆ ಸಂಕ ಕಡಪುನಗ ಈ ಸಂಗತಿ ನಡತದಂಡ. ಕಳಸಡದ ಹೊರನಾಡಗ ಪೋಪನ ಹೆಬ್ಬಾಳೆಯ ಸಂಕಲ ಅಂಗರ ರಾತ್ರೆ ಕೂಡ ಮುರ್ಕುದುಂಡು. ಇರುವ ದಿನಟ್ಟು ಈ ಸಂಕ 4 ಸರ್ತಿ ಮುರ್ಕುದುಂಡು. ಶೃಂಗೇರಿ ತಾಲೂಕುದ ಕಿಗ್ಗಡ್ 24 ಗಂಟೆಲಿಡ್ 205 ಮಿಲಿಮೀಟರ್ ಬರ್ಸವೈದುಂಡು. ಶೃಂಗೇರಿ ಆಗುಂಬೆ ಮಾರ್ಗೋಡು ಬೂರ್ನ ಮರೊಕ್ಲಿನ ಕಾಡು ಇಲಾಖೆದ ಕುಲು ದೆಪ್ಪಾದ್ ಸಂಚಾರಗೂ ವ್ಯವಸ್ಥೆ ಮಲ್ತಿದೇರು. ಕೊಡಗು ಜಿಲ್ಲೆದ ಮಡಿಕೇರಿ ಭಾಗಮಂಡಳ ಹಾಸನದ ಸಕಲೇಶ್ಪುರ ಇಂಚ ರಾಜ್ಯ ಪಾಕ ಕೊಡಗು ಜಿಲ್ಲೆದ ಮಡಿಕೇರಿ ಭಾಗಮಂಡಳ ಹಾಸನದ ಸಕಲೇಶ್ಪುರ ಇಂಚ ರಾಜ್ಯದ ಪಾಕ ಕಟ್ಟಿಟ್ಟು ಬರ್ಸ ಜನಕ್ಲೇನು ಪೋಡಿಗಟ್ಟಾದಂಡ.